ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 31-3-25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ, ನಿಕುಲಿತ್ತೆ ಪರತ್ ಪ್ರಪಂಚದ ದ್ವಾರೊಡ್ದು ಪಿದೈ ಬತ್ತುದು ಶಾಂತಿಧಾಮ ಬೊಕ್ಕ ಸುಖಧಾಮೊಡು ಪೋಂದುಲ್ಲರು. ಬಾಬನೆ ಮುಕ್ತಿ ಜೀವನ್ ಮುಕ್ತಿದ ಮಾರ್ಗೊನು ತೆರಿಪವೆರು. ಪ್ರಶ್ನೆ, ವರ್ತಮಾನ ಸಮಯಡು ಮಾತೆರ್ದಲ ಎಡ್ಡೆ ಕರ್ಮ ಒವ್ವಾದುಂಡು? ಉತ್ತರ, ಮಾತೆರ್ದಲ ಎಡ್ಡೆ ಕರ್ಮವಾದುಂಡು ಮನಸ ವಾಚ ಕರ್ಮನ ಅಂಧರೆಗ್ ಊರುಗೋಳಾದುಪ್ಪುನವು. ಇಂಚಿನ ವಾ ಶಬ್ದನು ಬರೆಯರ್ಡ ಮನುಷ್ಯೆರೆಗ್ ಇಲ್ಲಲ್ದ ಪಂಡ ಮುಕ್ತಿ ಬೊಕ್ಕ ಜೀವನ್ ಮುಕ್ತಿದ ಮಾರ್ಗ ತಿಕ್ಕುಂಡು ಪಂದ್ ನಿಕುಲು ಜೋಕುಲು ವಿಚಾರ ಸಾಗರ ಮಂಥನ ಮಲ್ಪೊಡು. ಐರ್ದ್ ಮುಲ್ಪ ಸುಖ ಶಾಂತಿ ಪ್ರಪಂಚಡ್ ಪೋಪುನ ಮಾರ್ಗನು ತೆರಿಪವಡಾಪುಂಡು ಪನ್ಪುನೇನು ಮನುಷ್ಯರು ಸಹಜವಾದ ತೆರಿಯೋನಾಡು. ಓಂ ಶಾಂತಿ. ಜಾದೂಗಾರನ ಅದ್ಭುತ ದೀಪನು ದೀಪದ ಬಗ್ಗೆ ಕೇಂದ್ರ ಅಲ್ಲಾಹುದ್ದೀನನ ದೀಪ ಪಂದುಲ ಗಾಯನ ಉಂಡು. ಅಲ್ಲಾಹುದ್ದೀನನ ದೀಪ ಅತ್ತಂಡ ಜಾದೂಗಾರನ ದೀಪ ಎಂಚೆಂಚಿನ ತೊಜಿಪವುಂಡು. ವೈಕುಂಠ ಸ್ವರ್ಗ ಸುಖಧಾಮ ದೀಪಗು ಪ್ರಕಾಶ ಪಂದು ಪನೊಡಾಪುಂಡು. ಇತ್ಯಂತು ಅಂಧಕಾರವಾದುಂಡತೆ ಇತ್ತೆ ಪ್ರಕಾಶನ ತೊಜಿಪಯರೆ ಜೋಕುಲು ಪ್ರದರ್ಶಿನಿ ಮಲ್ಪರು, ಏತೊಂಜಿ ಖರ್ಚು ಮಲ್ಪರು, ತರೆ ಹಾಲು ಮಲ್ತೊನುವರು. ಬಾಬಾ ಇಂದಕ್ಕೆ ಎಂಚೆಂಚಿನ ಪುದರ್ ದೀಪುನಿ ಪಂದು ಜೋಕುಲು ಕೇನುವೆರು. ಬಾಂಬೆಡ್ ಗೇಟ್ ವೇ ಆಫ್ ಇಂಡಿಯಾ ಪಂದು ಪನ್ಪೆರು. ಹಡಗು ಇಂಚಿನ ಬಾಂಬೆಡೆ ಬರ್ಪುಂಡು. ದೆಹಲಿಡ್ಲ ಇಂಡಿಯಾ ಗೇಟ್ ಉಂಡು. ಇತ್ತೆ ನಿಕಲ್ನವು ಗೇಟ್ ಆಫ್ ಮುಕ್ತಿ ಜೀವನ್ ಮುಕ್ತಿ, ಮುಕ್ತಿ ಜೀವನ್ ಮುಕ್ತಿದ ದ್ವಾರ ಆದುಂಡು. ರಡ್ಡುಲ ದ್ವಾರಲುಂಡತೆ ಏಪಾಂಡಲ ಉಲೈಗ್ ಬೊಕ್ಕ ಪಿದೈಗ್ ರಡ್ಡು ದ್ವಾರಲು ಉಪ್ಪುಂಡು. ಒಂಜಿ ಕಡೆರ್ದ್ ಪೋಪುನವು ನನೊಂಜಿ ಕಡೆರ್ದ್ ಬರ್ಪುನವು. ಮುಲ್ಪಲ ಸಹ ಅವೇ ರೀತಿ ಎಂಕುಲು ಪೊಸ ಪ್ರಪಂಚೊಡು ಬರ್ಪ ಕುಡ ಪರತ್ ಪ್ರಪಂಚೊಡ್ದು ಪಿದೈ ಪೋ ಬತ್ತುದು ಎಂಕಲ್ನ ಇಲ್ಲಗ್ ಪಿದರ್ದ್ ಪೋಪ. ಆಂಡ ನಿಕುಲಾದೆ ಪಿರ ತಿರುಗುದು ಪೋಯರೆ ಸಾಧ್ಯ ಇಜ್ಜಿ. ದಯಪಂಡ ಇಲ್ಲನು ಮರೆತುದರು. ಐನೆರ್ದವರ ಮಾರ್ಗದರ್ಶಕೆ ಬೋಡು ಆರ್ಲ ಸಹ ಎಂಕ್ಲೆಗ್ ತಿಕ್ಕುದೆರು. ಮಾರ್ಗನು ತೊಜಿಪವೆರು. ಜೋಕ್ಲೆಗ್ ತೆರಿದುಂಡು ಬಾಬಾ ಎಂಕ್ಲೆಗ್ ಮುಕ್ತಿ ಜೀವನ್ ಮುಕ್ತಿ ಬೊಕ್ಕ ಸುಖ ಶಾಂತಿದ ಮಾರ್ಗನು ತೊಜಿಪವೆರು. ಐರ್ದವರ ಶಾಂತಿಧಾಮ ಸುಖಧಾಮದ ದ್ವಾರ ಪಂದು ಬರೆವೊಲಿ. ವಿಚಾರ ಸಾಗರ ಮಂಥನ ಮಲ್ಪೊಡತೆ. ಮುಕ್ತಿ ಜೀವನ್ ಮುಕ್ತಿ ಪಂದು ಒಯ್ಕ್ ಪನೊಡಾಪುಂಡು ಪಂದು ಮಸ್ತ್ ವಿಚಾರಲು ನಡಪುಂಡು. ಅವುಲ ಸಹ ಏರೆಗ್ಲ ತೆರಿದಿಜ್ಜಿ. ಸುಖ ಶಾಂತಿ ನಂತು ಮಾತೆರ್ಲ ಇಷ್ಟ ಮಲ್ಪೆರು. ಶಾಂತಿಲ ಬೋಡು ಬೊಕ್ಕ ಕಾಸು ಅಧಿಕಾರಲ ಬೋಡು ಪಂದು ಇಷ್ಟ ಮಲ್ಪೆರು. ಆಂಡ ಅವು ಮಾತಲ ಸತ್ಯಯುಗೊಟ್ಟು ಬರ್ಪುಂಡು. ಐರ್ದವರ ಶಾಂತಿಧಾಮ ಬೊಕ್ಕ ಸುಖಧಾಮದ ದ್ವಾರ ಅತ್ತಂಡ ಸುಖ ಶಾಂತಿ ಪವಿತ್ರತೆದ ದ್ವಾರ ಪಂದು ಪುದರ್ನ ದೀಲೆ. ಇಂದು ಎಡ್ಡೆ ಶಬ್ದ ಆದುಂಡು. ಮೂಜಿ ಸಹ ಮುಲ್ಪಜ್ಜಿ. ಐರ್ದವರ ಇಂದೆತ ಮಿತ್ತಲ ತೆರಿಪವಡೆ ಆದುಂಡು. ಪೊಸ ಪ್ರಪಂಚಡು ಇಂದು ಮಾತಲ ಇತ್ತುಂಡು. ಪೊಸ ಪ್ರಪಂಚದ ಸ್ಥಾಪನೆ ಮಲ್ಪುನಕುಲು ಪತಿತ ಪಾವನ ಪರಮಾತ್ಮ ಆದುಲ್ಲೆರು. ಐನೆರ್ದವರ ಅವಶ್ಯವಾದ ಎಂಕುಲು ಈ ಪರತ್ ಪ್ರಪಂಚೊಡ್ದು ಪಿದೈ ಬತ್ತುದು ಇಲ್ಲಗ್ ಪೋಡಾಪುಂಡು. ಐರ್ದವರ ಇಂದು ಸುಖ ಶಾಂತಿ ಪವಿತ್ರತೆದ ದ್ವಾರ ಆಂಡತೆ. ಬಾಬಾಗೆ ಈ ಪುದರ್ ಪ್ರಿಯ ಆದುಪ್ಪುಂಡು. ಇತ್ತೆ ವಾಸ್ತವಡು ಐತ ಉದ್ಧಾರನು ಶಿವ ಭಾವನೆ ಮಲ್ಪೆರು. ಆಂಡ ಎಂಕುಲು ಬ್ರಾಹ್ಮಣರ ಮೂಲಕ ಮಲ್ಪವೆರು. ಪ್ರಪಂಚಡು ಮಸ್ತ್ ಉದ್ಘಾಟನಾ ಸಮಾರಂಭಲು ಆವೊಂದುಪ್ಪುಂಡು. ಕೆಲವೆರು ಆಸ್ಪತ್ರೆದ ಉದ್ಘಾಟನೆ ಮಲ್ಪೆರು, ನನ ಕೆಲವೆರು ವಿಶ್ವವಿದ್ಯಾಲಯದ ಉದ್ಘಾಟನೆ ಮಲ್ಪೆರು. ಮುಲ್ಪಂತು ಒಂಜೇ ಸಾರಿ ಅವುಲ ಸಹ ಈ ಸಮಯಡು ಆಪುಂಡು. ಐನೆರ್ದವರ ವಿಚಾರ ಸಾಗರ ಮಂಥನ ಮಲ್ಪಡಾಪುಂಡು. ಬ್ರಹ್ಮ ಬಾಬಾ ಬತ್ತುದು ಉದ್ಘಾಟನೆ ಮಲ್ಪಡು ಪಂದು ಜೋಕುಲು ಬರೆತೆರು. ಬಾಪ್ತಾದ ರಡ್ಡು ಜನಲ ಲೆಪ್ಪುಗ ಐಕ್ ಬಾಬಾ ತೆರಿಪೆರು. ನಿಕುಲು ಪಿದೈಗ್ ಒಲ್ಪಲ ಪೋಯರೆ ಸಾಧ್ಯ ಇಜ್ಜಿ. ಉದ್ಘಾಟನೆ ಮಲ್ಪೆರೆ ಪೋಯರೆಗ್ ವಿವೇಕ ಒಪ್ಪುಜಿ ಪಂಡ ಬುದ್ಧಿ ಒತ್ತೊನುಜಿ, ನಿಯಮ ಇಜ್ಜಿ. ಐನಂತು ಏರ್ ಬೋಡಾಂಡಲ ಉದ್ಘಾಟನೆ ಮಲ್ಪೊಲಿ ಆದುಂಡು. ಪ್ರಜಾಪಿತ ಬ್ರಹ್ಮಕುಮಾರ ಕುಮಾರಿಯರು ಪಂದು ಪತ್ರಿಕೆಡ್ ಬರ್ಪುಂಡು. ಈ ಪುದರ್ ಸಹ ಮಸ್ತ್ ಎಡ್ಡೆ ಆದುಂಡತೆ. ಪ್ರಜಾಪಿತ ಮಾತೆರ್ನಲ ಬಾಬಾ ಆದುಲ್ಲೆರು. ಆರ್ದಾನೆ ಕಡಿಮೆನೆ ಕೂಡ ಬಾಬಾ ಆರೆ ಸಮಾರಂಭನು ಮಲ್ಪವೆರು. ಮಲ್ತುದು ಮಲ್ಪವನಾರಾದುಲ್ಲೆರತ್ತೆ. ಎಂಕುಲು ಸ್ವರ್ಗದ ಸ್ಥಾಪನೆ ಮಲ್ತೊಂದುಲ್ಲ ಪಂದು ಬುದ್ಧಿಡುಪ್ಪುಂಡು. ಐರ್ದವರ ಏತೊಂಜಿ ಪುರುಷಾರ್ಥ ಮಲ್ತುದು ಶ್ರೀಮಂತಲಕ ನಡಪೊಡಾಪುಂಡು. ವರ್ತಮಾನ ಸಮಯಡು ಮನಸ ವಾಚ ಕರ್ಮನ ಮಾತೆರ್ದಲ ಎಡ್ಡೆ ಕರ್ಮ ಒಂಜೇ ಆದುಂಡು. ಅಂಧೆರೆಗ್ ಊರುಗೋಳಾದುಪ್ಪುನ ಹೇ ಪ್ರಭು ಅಂಧೆರ್ನ ಊರುಗೋಳಾದ್ ಬಲೆ ಪಂದು ಪನ್ಪೆರು. ಮಾತೆರ್ಲ ಅಂಧರೆ ಅಂಧರಾದುಲ್ಲೆರು. ಐನೆರ್ದವರ ಬಾಬಾ ಬತ್ತುದು ಊರುಗೋಳಾದುಪ್ಪೆರು. ಜ್ಞಾನದ ಮೂಜಿನೆ ಕಣ್ಣುನು ಕೊರ್ಪೆರು. ಇಂದೆರ್ದು ನಿಕುಲು ಸ್ವರ್ಗಡು ನಂಬರ್ ವಾರ್ ಪುರುಷಾರ್ಥದ ಅನುಸಾರ ಪೋಪರು. ನಂಬರ್ ವಾರ್ ಅಂತೂ ಇತ್ತುದೇ ಉಪ್ಪೆರು. ಇಂದು ಮಸ್ತ್ ಬೇಹದ್ದ ಆಸ್ಪತ್ರೆ ಅಂಚನೆ ವಿಶ್ವವಿದ್ಯಾಲಯವಾದುಂಡು. ತೆರಿಪವಡಾಪುಂಡು. ಆತ್ಮದ ಅಪ್ಪ ಪರಂಪಿತ ಪರಮಾತ್ಮ ಪತಿತ ಪಾವನ ಬಾಬಾದುಲ್ಲೆರು. ನಿಕುಲು ಆ ಬಾಬನು ನೆನಪು ಮಲ್ತಡ ಸುಖಧಾಮಡು ಪೋಪರು. ಇಂದು ನರಕವಾದುಂಡು. ಇಂದಕ್ಕೆ ಸ್ವರ್ಗ ಪಂದು ಪನ್ಪುಜೆರು. ಸ್ವರ್ಗಡು ಒಂಜೇ ಧರ್ಮ ಉಪ್ಪುಂಡು. ಭಾರತ ಸ್ವರ್ಗವಾದುಪ್ಪುನಗ ಬೇತೆ ಒವ್ವೆ ಧರ್ಮ ಇಜ್ಜಂಡು. ಕೇವಲ ಇಂದೆನು ನೆನಪು ಮಲ್ಪುನ ಸಹ ಮನ್ಮನ ಭವವಾದುಂಡು. ಎಂಕುಲು ಸೊರ್ಗೊಡು ಇಡೀ ವಿಶ್ವದ ಮಾಲೀಕ ಆದಿತ್ತ, ಈತಾಂಡಲ ನೆನಪು ಬರ್ಪುಜೆ? ಎಂಕ್ಲೆಗ್ ಬಾಬಾ ತಿಕ್ದೆರ್ ಪನ್ಪುನವು ಬುದ್ಧಿಡ್ ಉಂಡು. ಐಡ್ದಾವರ ಆ ಖುಷಿಟ್ ಉಪ್ಪೊಡತ್ತೆ. ಆಂಡ ಮಾಯೆಲ ಕಡಿಮೆ ದಾಲ ಇಜ್ಜಿ. ಇಂಚಿನ ಬಾಬಾಗ್ ಜೋಕುಲಾದ್ಲ ಖುಷಿಯಾದ್ ಉಪ್ಪುಜೆರ್. ಗುಟುಕರಿಸವೊಂದುಪ್ಪುವೆರ್. ಮಾಯೆ ಪದೇ ಪದೇ ಮಸ್ತ್ ಗುಟುಕರಿಸವುಲೆಕ ಮಲ್ಪುಂಡು. ಶಿವಬಾಬನ ನೆನಪುನ್ಲ ಮರಪಾದ್ ಬುಡ್ಪುಂಡು. ಸ್ಥಿರವಾಯಿನ ನೆನಪು ಉಪ್ಪುಜಿ ಪಂದ್ ನಿಕುಲೇ ಪನ್ಪರ್. ಬಾಬಾ ಜ್ಞಾನ ಸಾಗರಡು ಮೀತೆರ್ ಪಂಡ ಮೀಪವೇರು. ಕುಡ ಮಾಯದ ವಿಷಯ ಸಾಗರಡು ಮುರ್ಕಾವೇರು ಮುರ್ಕಾವುಂಡು. ಮಸ್ತ್ ಖುಷಿಡ್ದ್ ಮುರ್ಕಾವೊಂದುಪ್ಪುಂಡು. ಬಾಬಾ ತೆರಿಪವೇರು ಶಿವಬಾಬನ ನೆನಪು ಮಲ್ಪುಲೆ ಆಂಡ ಮಾಯೆ ಮರಪದ್ ಬುಡ್ಪುಂಡು. ಬಾಬನ ನೆನಪು ಮಲ್ಪುನನೇ ಇಜ್ಜಿ. ಬಾಬನ ತೆರಿಯೊಂದೇ ಇಜ್ಜಿ. ದುಃಖ ಹರ್ತ ಸುಖ ಕರ್ತನೆ ಪರಂಪಿತ ಪರಮಾತ್ಮ ಆದುಲ್ಲೆರತ್ತೆ. ಆರೆ ದುಃಖ ಹರಣ ಮಲ್ಪುನಾರಾದುಲ್ಲೆರ್. ಆ ಮನುಷ್ಯರು ಗಂಗೆಡ್ ಪೋದು ಮುರ್ಕುವೆರ್. ಗಂಗೆ ಪತಿತ ಪಾವನಿ ಆದುಂಡು ಪಂದ್ ತೆರಿಪವೆರ್ ತೆರಿವೆರ್. ಸತ್ಯ ಯುಗೊಟು ನೀರುಗ್ ದುಃಖ ಹರಣಿ ಪಂದ್ ಪನ್ಪುಜೆರ್. ಸಾಧು ಸಂತ ಇಂಚಿನಕುಲು ಮಾತೆರ್ಲ ಪೋದು ಸುದೆತ ಕೈತಲ್ಡ್ ಕುಲ್ಲುವೆರ್. ಸಾಗರದ ಕೈತಲ್ಡ್ ದಾಯೆಗ್ ಕುಲ್ಲುಜೆರ್? ಇತ್ತೆ ನಿಕುಲು ಜೋಕುಲು ಸಾಗರನ ಕೈತಲ್ಡ್ ಕುಲ್ಲುವರ್. ಮಸ್ತ್ ಮಸ್ತ್ ಜೋಕುಲು ಸಾಗರನ ಕೈತಲ್ ಬರ್ಪರ್. ಸಾಗರರ್ದ್ ಪಿದರ್ದ್ ಪೋಯಿನಂಚಿನ ಮೊಕುಲು ಎಲ್ಯ ಮಲ್ಲ ಸುದೆಕುಲಾದುಲ್ಲೆರ್ ಪಂದ್ ತೆರಿವೆರ್. ಬ್ರಹ್ಮಪುತ್ರ ಸಿಂಧು ಸರಸ್ವತಿ ಈ ಪುದರ್ನ್ ದೀತೆರ್. ಬಾಬಾ ತೆರಿಪಾಯೆರ್ ಜೋಕುಲೆ ನಿಕುಲು ಮನಸ ವಾಚ ಕರ್ಮನ ಮಸ್ತ್ ಮಸ್ತ್ ಗಮನ ದೀವೊಡಾಪುಂಡು. ಏಪಲ ನಿಕುಲು ಕ್ರೋಧಗ್ ಬರ್ರೆ ಬಲ್ಲಿ. ಕೋಪ ಸುರುಕು ಮನಸ್ಸುಡು ಬರ್ಪುಂಡು. ಐದ್ ಬೊಕ್ಕ ವಾಚ ಬೊಕ್ಕ ಕರ್ಮನೊಡ್ಲ ಬತ್ ಬುಡ್ಪುಂಡು. ಇಂದು ಮೂಜಿ ಕಂಡಿಲಾದುಂಡು. ಆಯ್ನೆರ್ದಾವರ ಬಾಬಾ ತೆರಿಪಾಯೆರ್ ಮಧುರ ಜೋಕುಲೆ ಕೋಪನು ವಾಚೋಡು ಹೆಚ್ಚಾದ್ ಕನವೊಚ್ಚಿ ಶಾಂತಿ ಉಪ್ಪುಲೆ. ವಾಚೋಡು ಬತ್ತುಂಡ ಕೋಪ ಕರ್ಮೊಡ್ಲ ಬತ್ ಬುಡ್ಪುಂಡು. ಕೋಪ ಸುರುಕು ಮನಸ್ಸುಡು ಬರ್ಪುಂಡು. ಐದ್ ಬೊಕ್ಕ ವಾಚ ಬೊಕ್ಕ ಕರ್ಮೊಡು ಬರ್ಪುಂಡು. ಅಂತೂ ಮೂಜಿ ಕಂಡಿಲೆರ್ದ್ ಪಿದಯಿ ಬರ್ಪುಂಡು. ಸುರುಕು ಮನಸ್ಸುಡೇ ಬರ್ಪುಂಡು. ಪ್ರಪಂಚದಂತೂ ಪರಸ್ಪರ ದುಃಖನೆ ಕೊರೊಂದುಪ್ಪುವೆರ್. ಪೆಟ್ಟು ಲಡಾಯಿನ್ ಮಲ್ತೊಂದುಪ್ಪುವೆರ್. ನಿಕುಲು ಏರೆಗ್ಲ ದುಃಖನ್ ಕೊರ್ರೆ ಬಲ್ಲಿ. ದುಃಖದ ವಿಚಾರೊಲ್ಲ ಬರ್ರೆ ಬಲ್ಲಿ. ಶಾಂತಿ ಉಪ್ಪುನವು ಮಸ್ತ್ ಎಡ್ಡೆ ಆದುಂಡು. ಆಯ್ನೆರ್ದಾವರ ಬಾಬಾ ಪತ್ತ್ ಸ್ವರ್ಗದ ಅತ್ತಂಡ ಸುಖ ಶಾಂತಿದ ದ್ವಾರನ್ ಜೋಕುಲೆ ತೆರಿಪಾಯೆರ್. ನಿಕುಲು ಬೇತೆಕ್ಲೆಗ್ಲ ತೆರಿಪಾದ್ ಕೊರ್ಲೆ ಪಂದ್ ಪನ್ಪೆರ್. ಸುಖ ಶಾಂತಿ ಪವಿತ್ರತೆ ಸ್ವರ್ಗಡೇ ಉಪ್ಪುಂಡು. ಅಡೆಗ್ ಎಂಚ ಪೋಪರ್ ಪನ್ಪುನೆನ್ ಸಹ ತೆರಿಯೊನೊಡಾಪುಂಡು. ಈ ಮಹಾಭಾರತ ಲಡಾಯಿ ಬಾಕಿಲ್ನ್ ದೆಪ್ಪುಂಡು. ವಾ ಪುದರ್ನ್ ದೀಪುನಿ ಪಂದ್ ಬಾಬಾಗ್ ವಿಚಾರ ಸಾಗರ ಮಂಥನ ಅಂತು ನಡಪುಂಡತ್ತೆ. ಬೊಲ್ಪುಡು ವಿಚಾರ ಸಾಗರ ಮಂಥನ ಮಲ್ಪುನೆರ್ದಾವರ ಬೆಣ್ಣೆ ತಿಕ್ಕುಂಡು. ಪಂಡ ಎಡ್ಡೆ ಎಡ್ಡೆ ವಿಚಾರಲು ನೆನಪುಗು ಬರೊಂದುಪ್ಪುಂಡು. ಐನೆರ್ದಾವರನೇ ಬಾಬಾ ತೆರಿಪಾಯೆರ್ ಅಮೃತ ವೇಳೆಡ್ ಲಕ್ದ್ ಬಾಬಾನ ನೆನಪು ಮಲ್ಪುಲೆ ಬೊಕ್ಕ ಆ ಪುದರ್ನ್ ದೀಪುನಿ ಪಂದ್ ವಿಚಾರ ಸಾಗರ ಮಂಥನ ಮಲ್ಪುಲೆ. ಇಂದೆರ್ದ್ ಕೆಲವರಿಗೆ ಎಡ್ಡೆ ವಿಚಾರಲು ಬರ್ಪುಂಡು. ಇತ್ತೆ ನಿಕುಲು ತೆರಿಯೊಂದರ್ ಪತಿತೆರನ್ ಪಾವನ ಮಲ್ಪುನಿ ಪಂಡ ನರಕವಾಸಿಡ್ದ್ ಸ್ವರ್ಗವಾಸಿಯಾದ್ ಮಲ್ಪುನಿ ಆದುಂಡು. ದೇವತೆಲು ಪಾವನ ಆದುಲ್ಲೆರ್. ಆಯ್ನೆರ್ದಾವರನೇ ಮಾತೆರ್ಲ ಆರ್ನ ಎದುರುಡು ಅಕಲ್ನ ಎದುರುಡು ತರೆ ಬಗ್ಗವೆರ್. ನಿಕುಲಿತ್ತೆ ಏರೆಗ್ಲ ತರೆ ಬಗ್ಗುಲೆಕ್ ಬಗ್ಗವಲೆಕ ಇಜ್ಜಿ. ನಿಯಮನೇ ಇಜ್ಜಿ. ಆಂಡ ಮಸ್ತ್ ಯುಕ್ತಿರ್ದ್ ನಡಪೊಡಾಪುಂಡು. ಸಾಧುಲು ಅಕ್ಲೆನ್ ಶ್ರೇಷ್ಠೆರ್ ಪವಿತ್ರೆರ್ ಪಂದ್ ತೆರಿವೆರ್. ಬೇತೆ ಅಕ್ಲೆನ್ ಅಪವಿತ್ರೆರ್ ನೀಚೆರ್ ಪಂದ್ ತೆರಿವೆರ್. ಎಂಕುಲು ಮಾತೆರ್ದಲ ಶ್ರೇಷ್ಠೆರ್ ಪಂದ್ ಭಲೆ ನಿಕ್ಲೆಗ್ ಗೊತ್ತುಂಡು. ಆಂಡ ಏರಾಂಡಲ ನಿಕಲ್ನ ಎದುರುಡು ನಮಸ್ಕಾರ ಮಲ್ತೆರ್ಡ ನಿಕುಲ ಸಹ ನಮಸ್ಕಾರ ಮಲ್ಪೊಡು. ಹರಿ ಓಂ ತತಸ್ತು ಪಂದ್ ಪಂಡೆರ್ಡ ಹರಿ ಓಂ ತತ್ಸಮತ್ತು ಪಂದ್ ಪಂಡೆರ್ಡ ನಿಕುಲ ಸಹ ಪನೊಡಾಪುಂಡು. ಯುಕ್ತಿರ್ದ್ ನಡತೊನೊಂದಿತ್ತೆರ್ಡ ಅಕುಲು ಕೈಕ್ ತಿಕ್ಕುಜೆರ್. ಮಸ್ತ್ ಯುಕ್ತಿ ಇಪ್ಪುಂಡು. ಮೃತ್ಯು ತರೆತ ಮಿತ್ತ್ ಬನ್ನಗ ಮಾತೆರ್ಲ ಭಗವಂತನ ನಾಮಸ್ಮರಣೆ ಮಲ್ಪುವೆರ್. ಇತ್ತೆ ಆಕಸ್ಮಿಕವಾದ್ ಮಸ್ತ್ ಏರುಪೇರಾವೊಂದುಪ್ಪುಂಡು. ನಿಧಾನ ನಿಧಾನವಾದ್ ದ್ವೇಷದ ಸೂ ಪರಡುಂಡು. ಸೂ ಸುರುಕು ವಿದೇಶರ್ದ್ ಶುರುವಾದ್ ಐರ್ದ್ ಬೊಕ್ಕ ನಿಧಾನ ನಿಧಾನವಾದ್ ಇಡೀ ಪ್ರಪಂಚನೆ ಪೊತ್ತುದು ಪೋಪುಂಡು. ಅಂತಿಮಡ್ ನಿಕುಲು ಜೋಕುಲೆ ಒರಿಯುವರ್. ನಿಕುಲು ಆತ್ಮಲು ಪವಿತ್ರ ಆಯೆರ್ಡ ನಿಕ್ಲೆಗಾದ್ ಅಲ್ಪ ಪೊಸ ಪ್ರಪಂಚ ತಿಕ್ಕುಂಡು. ಪ್ರಪಂಚದ ಪೊಸ ನೋಟು ನಿಕುಲು ಜೋಕ್ಲೆಗ್ ತಿಕ್ಕುಂಡು. ನಿಕುಲು ರಾಜ್ಯ ಭಾರ ಮಲ್ಪರ್. ಅಲ್ಲಾವುದ್ದೀನನ ಅದ್ಭುತ ದೀಪ ಪ್ರಸಿದ್ಧ ಆದುಂಡತ್ತೆ. ಐನ್ ಒಚ್ಚಿಂಡ ಯಾವು ಕುಬೇರನ ಖಜಾನೆ ತಿಕ್ಕುದು ಬುಡ್ಪುಂಡು. ಇಂದು ಅವಶ್ಯವಾದುಂಡು. ನಿಕುಲು ಜೋಕುಲು ತೆರಿಯೊಂದರ್. ಅಲ್ಲಾವುದ್ದೀನೆ ಸನ್ನಿರ್ದೆ ತಕ್ಷಣ ಸಾಕ್ಷಾತ್ಕಾರ ಮಲ್ಪವೆ. ನಿಕುಲು ಕೇವಲ ಶಿವಬಾಬಾನ ನೆನಪು ಮಲ್ಪುಲೆ ಅಪಗ ಸಾಕ್ಷಾತ್ಕಾರ ಆಪುಂಡು. ನವದ ಭಕ್ತಿಡ್ದಲ ಸಾಕ್ಷಾತ್ಕಾರ ಆಪುಂಡತ್ತೆ. ಮುಲ್ಪ ನಿಕ್ಲೆಗ್ ಗುರಿ ಧ್ಯೇಯದ ಸಾಕ್ಷಾತ್ಕಾರ ಅಂತೂ ಆದೇ ಆಪುಂಡು. ಅಪಗ ನಿಕುಲು ಬಾಬಾನ ಬೊಕ್ಕ ಸ್ವರ್ಗನು ಮಸ್ತ್ ನೆನಪು ಮಲ್ಪರು. ಪದೇ ಪದೇ ತೂಪರ್. ಏರ್ ಬಾಬಾನ ನೆನಪುಡು ಬೊಕ್ಕ ಜ್ಞಾನಡು ಮಸ್ತಾದ್ ಉಪ್ಪುವೆರೋ ಅಕುಲೇ ಅಂತಿಮದ ಮಾತ ದೃಶ್ಯನ್ ತೂಯೆರೆ ಸಾಧ್ಯ. ಇಂದು ಮಸ್ತ್ ಉನ್ನತ ಗುರಿಯಾದುಂಡು. ನಿಕ್ಲೆನ ಆತ್ಮ ಪಂದ್ ತೆರಿದು ಬಾಬಾನ ನೆನಪು ಮಲ್ಪುನವು ಚಿಕ್ಕಮ್ಮನ ಇಲ್ಲದ ಲೆಕ್ಕತ್ ಮಸ್ತ್ ಪರಿಶ್ರಮ ಉಂಡು. ನೆನಪೇ ಮುಖ್ಯವಾದುಂಡು. ಎಂಚ ಬಾಬಾ ದಿವ್ಯ ದೃಷ್ಟಿದ ದಾತ ಆದುಲ್ಲೆರ್ ಅಂಚನೆ ಸ್ವಯಂ ಅಕ್ಲೆಗಾದ್ ದಿವ್ಯ ದೃಷ್ಟಿದ ದಾತ ಆದುಪ್ಪುವೆರ್. ಎಂಚ ಭಕ್ತಿ ಮಾರ್ಗಡ್ ತೀವ್ರವಾದ ನೆನಪು ಮಲ್ಪುವೆರ್ ಪಂದ್ ಸಾಕ್ಷಾತ್ಕಾರ ಆಪುಂಡು. ತಮ್ಮ ಪರಿಶ್ರಮರ್ದ್ ಎಂಚ ದಿವ್ಯ ದೃಷ್ಟಿ ದಾತ ಆದ್ ಬುಡ್ಪೆರ್. ನಿಕುಲು ಸಹ ನೆನಪುದ ಪರಿಶ್ರಮ ಮಲ್ತರ್ಡ ಮಸ್ತ್ ಖುಷಿಟ್ ಉಪ್ಪರು. ಕುಡ ಸಾಕ್ಷಾತ್ಕಾರ ಆವೊಂದುಪ್ಪುಂಡು. ಇಡೀ ಪ್ರಪಂಚನೆ ಮರೆತು ಪೋಪುಂಡು. ಮನ್ಮನಾಭವಾದ್ ಬುಡಿಯರ್ಡ ನನದಾದ ಬೋಡು. ಯೋಗ ಬಲೊರ್ದು ನಿಕುಲು ತಮ್ಮ ಶರೀರನ್ ಬುಡ್ದು ಬುಡ್ಪರು. ಭಕ್ತಿಡ್ಲ ಪರಿಶ್ರಮ ಉಪ್ಪುಂಡು. ಇಂದೆಟ್ಲ ಪರಿಶ್ರಮ ಮಲ್ಪೊಡು. ಪರಿಶ್ರಮದ ಮಾರ್ಗನು ಬಾಬಾ ಮಸ್ತ್ ಪೊರ್ಲಾದ್ ತೆರಿಪಾವೊಂದುಪ್ಪೆರ್. ನಿಕ್ಲೆನ ಆತ್ಮ ಅಂದ್ ತೆರಿಯುನೆರ್ದವರ ದೇಹದ ಪರಿವನೆ ಉಪ್ಪುಜಿ. ಇಂಚ ಬಾಬಾನ ಸಮಾನಾದ್ ಬುಡ್ಪರು. ಸಾಕ್ಷಾತ್ಕಾರನು ಮಲ್ತೊಂದುಪ್ಪರು. ಮಸ್ತ್ ಖುಷಿಲ ಉಪ್ಪುಂಡು. ಫಲಿತಾಂಶ ಮಾತಲ ಅಂತಿಮದೇ ಆದುಂಡು ಪಂದ್ ಗಾಯನ ಉಂಡು. ತಮ್ಮ ನಾಮ ರೂಪೊರ್ದು ಭಿನ್ನ ಆದುಪ್ಪೊಡಾಪುಂಡು. ಐರ್ದಾವರ ಬೇತೆಕ್ಲೆನ ನಾಮ ರೂಪೊನು ನೆನಪು ಮಲ್ಪುನೆರ್ದಾವರ ವಾ ಗತಿ ಆದುಪ್ಪುಂಡು. ಜ್ಞಾನ ಮಸ್ತ್ ಸಹಜವಾದುಂಡು. ಭಾರತದ ವಾ ಪ್ರಾಚೀನ ಯೋಗ ಉಂಡು ಐಟ್ ಚಮತ್ಕಾರ ಉಂಡು. ಬಾಬಾ ತೆರಿಪದೆರ್. ಬ್ರಹ್ಮ ಜ್ಞಾನಿಲ ಸಹ ಇಂಚ ಶರೀರ ಬುಡ್ಪೆರ್. ಎಂಕುಲು ಆತ್ಮ ಆದುಲ್ಲ ಪರಮಾತ್ಮಡ ಲೀನ ಆದುಪ್ಪೊಡಾಪುಂಡು ಪಂದ್ ತೆರಿವೆರ್. ಆಂಡ ಏರ್ಲ ಲೀನ ಆದುಪ್ಪುಜೆರ್. ಆರ್ ಬ್ರಹ್ಮ ಅಕುಲು ಬ್ರಹ್ಮ ತತ್ವಡು ಅರ್ಥಾತ್ ತತ್ವಜ್ಞಾನಿ ಆದುಪ್ಪೆರ್. ಬ್ರಹ್ಮ ಬಾಬಾ ತೂತೆರ್. ಅಕುಲು ಕುಲ್ದು ಕುಲ್ದಿತ್ತಿಲೆಕನೆ ಶರೀರನ್ ಬುಡ್ದು ಬುಡ್ಪೆರ್. ವಾಯುಮಂಡಲ ಶಾಂತ ಆದ್ ಬುಡ್ಪುಂಡು. ಈ ಶಾಂತಿದ ಅನುಭವಲ ಸಹ ಏರ್ಲ ಜ್ಞಾನ ಮಾರ್ಗಡುಪ್ಪುನಕುಲು ಶಾಂತಿಡುಪ್ಪುವೆರೋ ಅಕ್ಲೆಗ್ ಅನುಭವ ಆಪುಂಡು. ಕೆಲವೆರಂತೂ ನಲ್ಲ ಎಲ್ಯ ಬೇಬಿ ಆದುಲ್ಲೆರ್. ಪದೇ ಪದೇ ತಿರ್ತ್ ಬೂರುವೆರ್. ಇಂದೆಟ್ ಮಸ್ತ್ ಮಸ್ತ್ ಗುಪ್ತ ಪರಿಶ್ರಮ ಉಂಡು. ಭಕ್ತಿ ಮಾರ್ಗದ ಪರಿಶ್ರಮ ಪ್ರತ್ಯಕ್ಷವಾದುಂಡು. ಮಾಲೆನ್ ಜಪ ಮಲ್ತುದು ಕೋಣೆಡ್ ಕುಲ್ದು ಭಕ್ತಿ ಮಲ್ಪುಲೆ ಪಂದ್ ಪನ್ಪೆರ್. ಮುಲ್ಪಂತೂ ನಡತೊಂದು ತಿರ್ಗೊಂದು ನಿಕುಲು ನೆನಪುಡು ಉಪ್ಪರು. ಮೊಕುಲು ರಾಜ್ಯ ಭಾಗ್ಯೊನು ದೆತೊನೊಂದುಲ್ಲೆರ್ ಪಂದ್ ಏರೆಗ್ಲಾ ಅರ್ಥ ಆದುಪ್ಪುಜಿ. ಯೋಗೊಡ್ದೇ ಮಾತ ಲೆಕ್ಕಾಚಾರನ್ ಕಳೆಯೊನೊಡಾಪುಂಡು. ಜ್ಞಾನೊರ್ದು ಲೆಕ್ಕಾಚಾರ ಸಮಾಪ್ತಿ ಆದುಪ್ಪುಜಿ. ಯೋಗೊಡ್ದೇ ಆಪುಂಡು. ಕರ್ಮ ಭೋಗ ನೆನಪುಂಡತ್ತೆ ನೆನಪುಡ್ದೇ ಸಮಾಪ್ತಿ ಆಪುಂಡು. ಇದು ಗುಪ್ತವಾದುಂಡು. ಬಾಬಾ ಮಾತೆನ್ಲ ಗುಪ್ತವಾದ್ ಕಲ್ಪವೆರ್. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕ್ಲೆನ ಪ್ರತಿ ಮಾತಾ ಪಿತಾ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ಮನಸ ವಾಚ ಕರ್ಮನ ಪಂದ್ ಏಪಲ ಕೋಪ ಮಲ್ಪೆರೆ ಬಲ್ಲಿ. ಈ ಮೂಜಿ ಕಂಡಿದ ಮಿತ್ತ್ ಮಸ್ತ್ ಗಮನ ದೀವೊಡಾಪುಂಡು. ಕೋಪ ಬನ್ನಗ ಹೆಚ್ಚಾದ್ ವಾಚೊಡು ಕನಯೆರೆ ಬಲ್ಲಿ. ಒರಿ ನನೊರಿಯಗ್ ದುಃಖೊನು ಕೊರರೆ ಬಲ್ಲಿ ಆದುಂಡು. ರಡ್ಡ್. ಜ್ಞಾನ ಬೊಕ್ಕ ಯೋಗೊಡು ಮಸ್ತಾದಿತ್ತುದ್ ಅಂಚಿಮದ ದೃಶ್ಯನ್ ತೂವೊಡಾಪುಂಡು. ತನ್ನ ಬೊಕ್ಕ ಬೇತೆಕ್ಲೆನ ನಾಮ ರೂಪೊನು ಮರೆತುದು ಯಾನ್ ಆತ್ಮ ಆದುಲ್ಲೆ ಪನ್ಪುನ ಸ್ಮೃತಿರ್ದ್ ದೇಹದ ಪರಿವೆನ್ ಸಮಾಪ್ತಿ ಮಲ್ಪೊಡಾಪುಂಡು. ವರದಾನ. ಸ್ನೇಹದ ಬಾಣದ ಮುಖಾಂತರ ಸ್ನೇಹಡು ಘಾಸಿ ಮಲ್ಪುನಂಚಿನಕುಲು ಸ್ನೇಹ ಬೊಕ್ಕ ಪ್ರಾಪ್ತಿ ಸಂಪನ್ನ ಲವಲೀನ ಆತ್ಮಭವ. ಎಂಚ ಲೌಕಿಕ ರೀತಿರ್ದ್ ಏರಾಂಡಲ ಸ್ನೇಹಡು ಲವಲೀನ ಆಯೆರ್ಡ ಅಕಲ್ನ ಬಾಯ್ ಮೋನೆರ್ದ್ ಕಣ್ಣುರ್ದ್ ವಾಣಿರ್ದ್ ಅನುಭವ ಆಪುಂಡು ಮೊಕುಲು ಲೀನ ಆದುಲ್ಲೆರ್ ಆಶಿಕ್ ಆದುಲ್ಲೆರ್. ಈ ರೀತಿ ಏಪ ಸ್ಟೇಜ್ ದ ಮಿತ್ತ್ ಪೋಪರ್ ಅಪಗ ನಿಕುಲ್ನೊಟ್ಟಿಗೆ ಏತ್ ಬಾಬನ ಸ್ನೇಹ ಇಮರ್ಜಿ ಆಪುಂಡು ಆತೆ ಸ್ನೇಹದ ಬಾಣ ಬೇತೆಕ್ಲೆಗ್ಲ ಸಹ ಸ್ನೇಹರ್ದ್ ಘಾಸಿ ಆಪುಂಡು. ಭಾಷಣಡ್ ಸರಿಯಾಯಿನ ಶಬ್ದ ಯೋಚನೆ ಮಲ್ಪುನವು ಅಂಶೊನ್ಲ ಪುನರುಚ್ಚಾರಣೆ ಮಲ್ಪುನವು ಇಂದೆಟ್ ಸ್ವರೂಪ ಉಪ್ಪುಜಿ. ಸ್ನೇಹ ಬೊಕ್ಕ ಪ್ರಾಪ್ತಿರ್ದ್ ಸಂಪನ್ನ ಸ್ವರೂಪ ಲವಲೀನ ಸ್ವರೂಪ ಉಪ್ಪಡ್ ಅಥಾರಿಟಿರ್ದ್ ಪನ್ಪುನೆರ್ದಾವರ ಐತ ಪ್ರಭಾವ ಉಪ್ಪುಂಡು. ಸ್ಲೋಗನ್. ಸಂಪೂರ್ಣತೆದ ಮುಖಾಂತರ ಪ್ರಾಪ್ತಿ ಸಮಾಪ್ತಿದ ಸಮಯನು ಕೈತಲ್ ಕನ್ಲೆ. ಅವ್ಯಕ್ತ ಸೂಚನೆ. ಸತ್ಯ ಬೊಕ್ಕ ಸಭ್ಯತೆ ರೂಪಿ ಕಲ್ಚರ್ ನಿಕ್ಲೆನ ಸ್ವಂತ ಆದ್ ಮಲ್ತೊನ್ಲೆ. ಇಂದೆನಂತೂ ಮಾತೆರ್ಲ ತೆರಿಪದೆರ್. ಮುಲ್ಪ ಏರೋ ಉಲ್ಲೆರ್ ಆಂಡ ಬೇರೆ ಆದುಲ್ಲೆರ್ ಅಂಚನೆ ಬೇರೆ ಒರಿ ಆದುಲ್ಲೆರ್ ಈ ದೃಢತೆನ್ ಮಲ್ಪಲೆ. ಇತ್ತೆ ನಲ್ಲ ಮಸ್ತ್ ಜನ ಉಲ್ಲೆರ್ ಮೊಕುಲು ಉಲ್ಲೆರ್ ಇಡೆ ಮುಟ್ಟಗ್ಲ ಮುಟ್ಟುದೆರ್ ಆಂಡ ಬೇರೆ ಒರಿಯೆ ಆದುಲ್ಲೆರ್ ಇತ್ತೆ ಇಂಚಿನ ಬಾಣೊನು ಹಾಕಲೆ. ಧರಣಿ ಅಂತು ಸಿದ್ಧ ಆದುಂಡು ನಲ್ಲ ತಯಾರಾವೊಂದು ಪೋಪುಂಡು ಆಂಡ ಒವು ಅಡಿಪಾಯ ಆದುಂಡು ಪೊಸತನ ಉಂಡು ಬೀಜವಾದುಂಡು ಅವು ಆದುಂಡು ಪೊಸ ಜ್ಞಾನ ನಿಸ್ವಾರ್ಥ ಪ್ರೀತಿ ಉಂಡು ಆತ್ಮಿಕ ಪ್ರೀತಿ ಉಂಡು ಇಂದೆನಂತೂ ಅನುಭವ ಮಲ್ಪುವೆರ್. ಆಂಡ ಇತ್ತೆ ಪ್ರೀತಿದ ಜೊತೆ ಜ್ಞಾನದ ಅಥಾರಿಟಿ ಇತ್ತಿನ ಆತ್ಮ ಆದು ಉಲ್ಲರ್ ಸತ್ಯ ಜ್ಞಾನದ ಅಥಾರಿಟಿ ಆದುಲ್ಲೆರ್. ಇಂದೆನ್ ಪ್ರತ್ಯಕ್ಷ ಮಲ್ಪುಲೆ ಅಪಗ ಪ್ರತ್ಯಕ್ಷತೆ ಆದುಪ್ಪುಂಡು. ಅಚ್ಚ ಓಂ ಶಾಂತಿ.